ಮತ್ತೆ ರೆಗ್ಲಾವ್ ಬುಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಖಲೇನು ಮಾತರೆಲ್ಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಮಲ್ತೊಂದಲ್ಲ ಇನಿ ನಮ್ಮ ಈ ವಿಡಿಯೋಡು ಇನಿ ಮಾರ್ಕೆಟ್ ಎಂಚೆಪ್ಪು ಅಂಚನೆ ಇತ್ತೆ ಎನ್ನ ಪೋರ್ಟ್ಫೋಲಿಯೋ ಎಂಚ ಉಂಡು ಎಂಚ ಪೋವೊಂದುಂಡು ಪನ್ಪನೆಯನ್ನು ತೆರೆಯೋನ್ನಂಚಿನ ಪ್ರಯತ್ನ ಮಲ್ಪಗ ಅವಿಡ್ದು ದುಂಬು ಏರು ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪಗ ಸೋಮವಾರದೊಳಕ ಸತತವಾದ 80,000 ಮಿತ್ ಎನ್ಕ ಲಾಸ್ ಆತಂಡು ಶೇರ್ ಮಾರ್ಕೆಟ್ ಇನ್ನಿತ ತುವರೆ ಪೋಪುಂಡ ಶುಕ್ರವಾರ ಇನ್ನಿತ ಕಾಂಡೆ 5,000 ಮುಟ್ಟ ಮೈನಸ್ ಉಂಡು ಎನ್ನ ಪೋರ್ಟ್ಫೋಲಿಯೋ ಒಂದು ಮಿತ್ತು ಪೋಪುನಂಚಿನ ಚಾನ್ಸಸ್ ಉಂಡು ಇತ್ತೆ ಕಾಂಡೆ ಐನಾತ್ರೆ ಸೊ ಇತ್ತೇನೆ ಈತು ಮೈನಸ್ ಡಿಪ್ಪನಾಗ ಇನ್ನಿಲೊಂಜಿ 10-15,000 ಮೈನಸ್ ಪೋಪುನಂಚಿನ ಚಾನ್ಸಸ್ ಉಂಡು ದಯಪಂಡದನೆ ಇನಿ ಮಾರ್ಕೆಟ್ ಇಲ್ಲ ರೆಡ್ ಇಪ್ಪುನಂಚಿನ ಚಾನ್ಸಸ್ ಉಂಡು ದಯಪಂಡದ ಅಮೇರಿಕದ ಮಾರ್ಕೆಟ್ ಕೋಡೆ ಮೈನಸ್ ಇತ್ತು ಸೊ ಅಂಚಾದ ಇಲ್ಲತ್ತು ಒಂದು ಬರ್ಕ ಕೋಡೆದ ಅಮೇರಿಕದ ಮಾರ್ಕೆಟ್ ಎಂಚೆತ್ತು ದಯಪಂಡದ ಇತ್ತೆ ಇಂಡಿಯಾಡು ಒಂಜಿ ಮಾರ್ಕೆಟ್ ಮಿತ್ತು ಫ್ರೆಶರ್ ಉಂಡು ಎಲೆಕ್ಷನ್ದ ರಿಸಲ್ಟ್ ಬರ್ರೆ 4 ತಾರೀಕಿಗೆ ಪರಂಚಿತ್ನ ಅಂಚನೆ ಅಮೇರಿಕದ GDP ಡೇಟೆಲ್ಲ ಕೊಡೆ ಬೈದಿದೆ ಅಂಡ್ ಆ GDP ಡೇಟಾ ಅರ್ಜಿತ್ನದಲ್ಲ ಡಿಫ್ರೆಂಟ್ ಆಪುಚಿ ಅಂಡಲ್ಲ ಶೇರ್ ಮಾರ್ಕೆಟ್ ಮುರಲ್ಲ ಅಮೇರಿಕದ ಡೌನ್ ಇತ್ತು ಅಂಚನೆ ಕೋಡೆಲ್ಲ GDP ಡೇಟಾ ಬತ್ತಿ ಬೊಕ್ಕಲ ಅಮೇರಿಕದ ಮಾರ್ಕೆಟ್ ಡೌನ್ ನೋಡುಂಡು ಸೊ ಅಂಚದು ಇಂಡಿಯಾದ ಮಾರ್ಕೆಟ್ ಎಲ್ಲ ಡೌನ್ ಇಪ್ಪತ್ತು ಎತ್ತನಿಗಳು ತೊಗೊಂದಿಲ್ಲರು 6,000 ಕ್ರಾಸ್ ಮಲ್ತಾನೆ 6,000 ಚಿಲ್ಲರೆ ಕ್ರಾಸ್ ಮಲ್ತೊಂದುಂಡು ಏನಿಲ್ಲ ಈ ವಾರ ಸತತವಾದ ಏನಿಲ್ಲ ಒಂಜಿ 20,000 ಮೈನಸ್ ಮಿನಿ ಆಣದಂಡ ಒಂಜೇ ವಾರಡು 1 ಲಕ್ಷ ಮೈನಸ್ ಆಯಿಲೆ ಕಾಪುಂಡು 1 ಲಕ್ಷ ಪ್ಲಸ್ ಆಲ್ರೆಡಿ 80,000 ಕೋಡೆಲ್ಲ ಮೈನಸ್ ಕಂಟಿನ್ಯೂ ಅನ್ನು ವೀಡಿಯೋ ಮಲ್ತೊಂದಿಲ್ಲ ಕೋಡೆ ಅಂಚ ಮುರಂದ ವೀಡಿಯೋ ಮಲ್ಜಿ ಕೋಡೆಲ್ಲ ಏನಕ್ಕೆ 18,000 ಮಟ್ಟ ಕೋಡೆ ಮೈನಸ್ ಆತಂಡು ಸೊ ಅಂಚದು ಟೋಟಲ್ 80 ಪ್ಲಸ್ ಆ ಒಂದು ಬತ್ತನ ಮೈನಸ್ ಸೊ ಇತ್ತೆಲ್ಲ ಅಲ್ಲಿ 6,000 ಮಿತ್ತು ಕ್ರಾಸ್ ಪೋನುಂಡು ಸೊ ಗೊತ್ತುಜಿ ಇನಿ ಮಲ್ಲ ಕ್ರ್ಯಾಶ್ ಆಪನಂಚಿನ ಚಾನ್ಸಸ್ ಉಂಡು ಎನ್ನ ಪೋರ್ಟ್ಫೋಲಿಯೋಡು ಅಂಚನೆ ನಿಫ್ಟಿನ್ಲ ತೂವೊಂದು ಬರ್ಕ ಎನ್ನೆಲ್ಲ ಕೂಡ ನಿಫ್ಟಿ ಪ್ಲಸ್ ಡಿಪ್ಪನಂಚಿನ ಚಾನ್ಸಸ್ ಉಂಡು ಬುಲ್ಪುಗು ಬೊಕ ಮೈನಸ್ ಬರ್ಪನಂಚಿನ ಚಾನ್ಸಸ್ ಉಂಡು ಇತ್ತೆ ನಮ್ಮ ಇಂಡಿಯಾದ ಮಾರ್ಕೆಟ್ ತೂವರೆ ಪೋಪುಂಡ ನಿಫ್ಟಿ ಪ್ಲಸ್ ಉಂಡು 0.5% ಪ್ಲಸ್ ಉಂಡು 107 ಪ್ಲಸ್ ಅಂಚನೆ ಸೆನ್ಸೆಕ್ಸ್ ತೂವರೆ ಪೋಣಲ್ಲ 394 ಪಾಯಿಂಟ್ ಪ್ಲಸ್ ಬ್ಯಾಂಕ್ ನಿಫ್ಟಿ ತೂವರೆ ಪೋಣಲ್ಲ ಗ್ರೀನ್ ಉಂಡು ಅಂಚನೆ ಲಂಡನ್ದ ಮಾರ್ಕೆಟ್ ಪ್ಯಾರಿಸ್ದ ಮಾರ್ಕೆಟ್ ತೂವರೆ ಪೋಪುನಂದೆಲ್ಲ ಗ್ರೀನ್ ಉಂಡು ಜಪಾನ್ದ ತೂವರೆ ಪೋಣ ಹಾಂಗ್ಕಾಂಗ್ ಪ್ರತಿ ಒಂಜಿಲ ಇತ್ತೆ ಗ್ರೀನ್ ಇಡೆ ತೋಜೊಂದು ಉಂಡು ಅಂಡ್ ಅಮೇರಿಕದ ಮಾರ್ಕೆಟ್ ಕೂಡ ತೂವರೆ ಪೋಪುನಂದಂಡ 330 ಪಾಯಿಂಟ್ ಮೈನಸ್ ಉಂಡು ಮುಟ್ಟ 1 ಪಾಯಿಂಟ್ ಮೈನಸ್ ಕೊಡೆ ಅಮೇರಿಕದ ಮಾರ್ಕೆಟ್ ಇತ್ತಂಡು GDP ಡೇಟಾ ಬತ್ತನಿಡ್ದವರ ಸೊ ಮುರಲ್ಲ ಡೌನ್ ಇತ್ತು ದಾಯ ಪಣ್ಣದ ಆಲ್ಮೋಸ್ಟ್ ಜನಕ್ಲೆ ಗೊತ್ತಿದ್ದು GDP ಡೇಟಾ ಡೌನ್ ಬರ್ಪಣಂಚಿನ ಚಾನ್ಸಸ್ ಉಂಡು ಮಾರ್ಕೆಟ್ ಏತು ಥಿಂಕಿಂಗ್ ಮಲ್ದಂಡ ಆತು ಬರಂದ ಇದ್ದ ಕಮ್ಮಿ ಬರ್ಪಣಂಚಿನ ಮಾರ್ಕೆಟ್ ಅಂಚನೆ ಕೋಡೆ GDP ಡೇಟೆಲ್ಲ ಮೈನಸ್ ಕಮ್ಮಿ ಇತ್ತು ಸೊ ಅಬೇಡ್ದವರ ಅಮೇರಿಕದ ಮಾರ್ಕೆಟ್ಗೆ ಖುಷಿ ಆತು ಜಿ ಬರ್ಪಣಂಚಿನ ದಿನೊಟ್ಟು ಪ್ರಾಬ್ಲಮ್ ಎದುರಿಸೋನಂಚಿನ ಚಾನ್ಸಸ್ ಉಂಡು ಪನ್ಪನಿಂಚಿನ ವಿಚಾರಗಳು ಶೇರ್ ಮಾರ್ಕೆಟ್ಗೆ ಪ್ರಾಬ್ಲಮ್ ಬರ್ಪನಂಚಿನ ಚಾನ್ಸಸ್ ಉಂಡು ಪನ್ಪನಿಂಚಿನ ವಿಚಾರಗಳು ಸೊ ಅಮೇರಿಕದ ಮಾರ್ಕೆಟ್ ಕೊಡೆ ಕೆಂಪುಡೆ ಓಪನ್ ಆದ ಕೆಂಪುಡೆ ಕ್ಲೋಸ್ ಆತಂದ್ರೆ ಬೊಕ ಇಂಡಿಯಾದ ಮಾರ್ಕೆಟ್ ತುಲೆ ಇತ್ತೆ ಸ್ಟಾರ್ಟ್ ಆಯ್ನಾತ್ರೆ ನಾನು ಎದುರು ಪೋಂದು ಬನ್ನಗೆ ಏನಾಪನೊಂದು ಗೊತ್ತಿದ್ದು ದಯಪಂದ್ರೆ ಔಟ್ ಆಫ್ ಕಂಟ್ರಿ ಪ್ರತಿಯೊಂದಿಲ್ಲ ಗ್ರೀನ್ ಇಪ್ಪು ನಡೆದವರ ಸೊ ನಮ್ಮಲ್ಲ ಗ್ರೀನ್ ಇಡಿ ಇಪ್ಪನ ಚಾನ್ಸಸ್ ಉಂಡು ಆ್ಯಂಡ್ ಅಮೇರಿಕದ ಮಾರ್ಕೆಟನ್ನು ಫಾಲೋ ಮಲ್ಪುಂಡು ಆಲ್ಮೋಸ್ಟ್ ನಿಕ್ಲು ಅಮೇರಿಕದ ಮಾರ್ಕೆಟನ್ನು ಫಾಲೋ ಮಲ್ಪುಂಡು ಇತ್ತೆ ಸ್ಟಾರ್ಟಿಂಗ್ ಆಯ್ನಾತ್ರೆ ಬೊಕ ಎಂಡಿಂಗ್ ಅನಗ ರೆಡ್ ಬರ್ಪನಂಚಿನ ಚಾನ್ಸಸ್ ಉಂಡು ಏನಿಲ್ಲ ಬೊಕ್ಕೊಂಜೆ ಏನೋ ಪಂಡಂದ್ರೆ ಇತ್ತೆ 4 ತಾರೀಕಿಗೆ ಓಟು ಬರ್ಪನೆ ಇರ್ತಾವೆ ಎಲೆಕ್ಷನ್ದ ರಿಸಲ್ಟ್ ಬರ್ಪನೆ ಇರ್ತಾವರ ಎಲ್ಲೇ ಬಂದುಂಡು ಎಲ್ಲಂಜಿ ಬಂದುಂಡು ಶೇರ್ ಮಾರ್ಕೆಟ್ 2 ದಿನ ಬಂದಿಪ್ಪನೆ ಇರ್ತಾವರ ಏರಂಡಲ ಮಲ್ಲ ಬೈಯರ್ನಕ್ಲು ಬೈ ಮಲ್ಪನಂಚಿನ ಚಾನ್ಸಸ್ ಉಂಡು ಹೂಡಿಕೆ ಬರ್ಪನಂಚಿನ ಚಾನ್ಸಸ್ ಉಂಡು ಆಲ್ರೆಡಿ ಆಕ್ಲೆಗ್ ಮಾಹಿತಿ ಗೊತ್ತಿಪ್ಪುಂಡು ಪಕ್ಷ ಬರ್ಪುಂಡು
ಬಹುಮತಟ್ಟು ಹೋಗಿ ಇನ್ನು ಆಪುಂಡು ಅಂಚಿಟ್ಟಿನ ಪೊರ್ತುಡು 2 ದಿನದ ಗ್ಯಾಪುಡು ನ್ಯೂಸ್ ಪೂರ ಉಲ್ಟಾ ಪಲ್ಟಾ ಆಪುನಂಚಿನ ಚಾನ್ಸಸ್ ಉಂಡು ಸುದ್ದಿಲು. ಸೊ ಅದಕ್ಕೋಸ್ಕರ ಆಕಲಿ ಇತ್ತೇನೆ ಹೂಡಿಕೆ ಮಾರ್ಕೆಟ್ ಎಂಡ್ ಆಪುನಂಚಿನ ಪೊರ್ತುಡು ಹೂಡಿಕೆ ಮಲ್ಪುನಂಚಿನ ಚಾನ್ಸಸ್ ಉಂಡು. ಈಜಿಂದ ಮಲ್ಲ ಮಟ್ಟಿಡು ಸೇಲ್ ಮಲ್ಪುನಂಚಿನ ಚಾನ್ಸಸ್ ಎಲ್ಲ ಉಂಡು. ಅಲ್ಲೇ 7,000 ಕ್ರಾಸ್ ಮಲ್ತಂಡು ಇತ್ತುವರೆ ಓಪನಂದ್ರೆ 7,000 ಕ್ರಾಸ್ ಆಂಡ್ 7 ಮళ్ళీ ಒಂದು 15 ಪ್ಲಸ್ పోపుండు 15 ಮಿತ್ತು ಲಾಸ್ ಆಪುನಂಚಿನ ಚಾನ್ಸಸ್ ಉಂಡು. ನಾರ್ಮಲ್ ಆತನು ಒಂಜಿ ವಾರ ಆತು ಈ ತಿಂಗಳು ಆಲ್ಮೋಸ್ಟ್ ಮೈನಸ್ ಡೇ ಇತ್ತು ನಂಚಿನ ಮಾರ್ಕೆಟ್ ಮೈನಸ್ ಪ್ಲಸ್ ಎನ್ನ ಪೋರ್ಟ್ಫೋಲಿಯೋ ಮೈನಸ್ ಪ್ಲಸ್ಸೇ ಪೋಂದಿತ್ತು ಆಲ್ಮೋಸ್ಟ್ ಏನಕ್ಕೆ ಮೈನಸ್ಸೇ ಆ ಒಂದು ಬೈದು ಕಮ್ಮಿ ಎನ್ನ ಪೋರ್ಟ್ಫೋಲಿಯೋದ ಮುಟ್ಟ ಒಂಜಿ 9% ಏನಕ್ಕೆ ಲಾಸ್ ಆತಂಡು 9% ಎನ್ನ ಪೋರ್ಟ್ಫೋಲಿಯೋದ. ಸೊ ಅಂಚಾದ ಕೆಂಪು ತೂದು ಅಭ್ಯಾಸ ಆದು ಪೋತುಂಡು ಇತ್ತೆ. ಸೊ ಅಂಚಾದ ಆತ್ ಮಲ್ಲದಾಲ ಡಿಫ್ರೆಂಟ್ ದಾಲ ಬೂರ್ಜಿ ಕೆಂಪುಡು ಗ್ರೀನ್ ಡೋರ ಬತ್ತಂದ ಖುಷಿ ಆಪುಂಡು. ಸೊ ಗ್ರೀನ್ ಬತ್ತಂಡು ಲಾಭ ಬತ್ತಂಡು ಇತ್ತೆ ವೆಯ್ಟ್ ಮಲ್ತೊಂದುಲ್ಲ ಮಲ್ಲೆತ್ತೆ ಎಲ್ಲಂಜಿ ಸೋಮವಾರದ ಬೊಕ್ಕ ಮಾರ್ಕೆಟ್ ಹಿಡಿದು ಜಾದು ಆಪುನಂಚಿನ ಚಾನ್ಸಸ್ ಉಂಡು ಪನ್ಪನ ನಂಬಿಕೆಡಿ ಇತ್ತೆ ಖುಷಿ ಟೂಲ್ಲ ಇನ್ವೆಸ್ಟ್ಮೆಂಟ್ ನಾತು ಕಂಪನಿಲೇನೆ ಆ್ಯಡ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೊಂದು ಅಂಚೆನ ಕುಡಂಜಿ ವಿಡಿಯೋ ಹಿಡಿತಕ್ಕ ಅದ ಮಟ್ಟ ಮಾತ್ರೆಗಳ ಉಡಲ್ದ ಜನ ಸಲ್ಮೇಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.